ಬುಲ್ಪುದ ತಾದಿ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಬಂದುಲೆ ಕಚ್ಚೂರುಡು ಮಾಲ್ತಿ ಕಾಂತಣ್ಣ ಬಲ್ಲಾಲೆರು ಅಂಚನೆ ಮಯೂರಕ್ಕೆನ ಹುಟ್ಟುಡು ಖುಷೀಟು ಜೀವನ ಮಲ್ತೊಂದಿಪ್ಪೋಡು. ಮಾಲ್ತಿಗೆ 10 ವರ್ಷ ಪೋದು 14 ವರ್ಷ ಪತ್ತೊಡು ತುಂಬು ಆಲು ಪುಷ್ಪವತಿ ಆಪದು. ಮಯೂರಕ್ಕೆ ಮಾಲ್ತಿನ ಜಾತಿ ಜನಾಂಗದಗಲಿನ ಒಟ್ಟುಪಾಡೊಂದು ಕರಪತ್ತುನ ಕ್ರಮನ ಮಲ್ಪುವೆರು. ಮೈಲಿಗಡಿತ್ತಿನ ಮಾಲ್ತಿನ ಬೈಲಕೆರೆಕ್ ಮೀಪಾವರಿಗಂದಲೆ ತೊಂದು ಪೋಪೆರು. ಮಯೂರಕ್ಕೆ ಒಂಜಿ ಕೊಡಪಾನ ನೀರನ್ನು ಗ್ರಾಮದೇವರನ ಪುದರ ಪಂಡದು ತೀರ್ಥರೂಪಡು ಮಾಲ್ತಿಗೆ ಪಾಡುವೆರು. ಮಾಲ್ತಿ ನೀರುಡು ತೋಜುನ ಪ್ರತಿಬಿಂಬನೇ ತೂವೊಂದು ಕುಲೋಂದಿಪ್ಪೋಲು. ಆ ಪುರ್ತುಡು ಈಶ್ವರ ಪಾರ್ವತಿ ನೀರಡು ಪ್ರತಿಬಿಂಬದ ರೂಪಡು ಮಾಲ್ತಿಗೆ ದರ್ಶನ ಕೊಡ್ಪೆರು. ಆ ಪುರ್ತುಡು ಈಶ್ವರ ದೇವರನ ಮೈತ ಬೆಗರೊಂಜಿ ಮಾಯಾ ರೂಪಡು ಪೋದು ಮಾಲತಿನ ಗರ್ಭಗ್ ಸೇರುಂಡು. ಮಯೂರಕ್ಕೆ ಮಾಲತಿನ ತಟದ ಲಕ್ಕಾವೆರು. ಮಯೂರಕ್ಕೆಗ್ ಅಲ್ಪ ಆ ಪುರ್ತುಡು ಆಯ್ನಂಚಿತ್ತಿನ ಕಾರ್ಣಿಕದ ಅರಿವೇ ಇಪ್ಪುಜಿ. ಆಂಡಲ ಪೋಡಿದು ಪೊತ್ತಿನ ಮಾಲ್ತಿಗೆ ಮಯೂರಕ್ಕೆ ಪಿರ ಬೂಡುಗಲೆ ತುಂದು ಬರ್ಪೆರು. ಬಂದುಲೆ ಈ ರೀತಿಡು ಮಾಲತಿಗೆ ಮಾಯದ ಗರ್ಭ ಆಪುಡು. ಕುಡಂಜಿ ಭಾಗಡು ಮಾಲತಿನ ಸತ್ಯ ಪರೀಕ್ಷೆ ಎಂಚಾಂಡು ಪಂಡದು ಪನ್ನಿರಲ್ಲೆ ಅದ ಮುಟ ಮಾತೆರೆಗ್ಲ ಸೊಲ್ಮೆಲು.